ಕುಂಭಮೇಳ ಆಪಂಚಿನ ಒಂಜಿ ಪೊರ್ತು ಮೀಪನಂಚಿನ ಸಂದರ್ಭದ ದಿನದಲ್ಲಿ ಈ ಒಂಜಿ ಕ್ಷೇತ್ರಡು ನೀರ್ತಿ ಕಂಡೆ 150 ಫೀಟ್ ಎತ್ತರ ಇತ್ತಿನ ಚಿತ್ರ ಈ ಕೋಡೆ ಕೊಡಮಂದಿನ ಕ್ಷೇತ್ರಡು ಬೊರ್ಲದೊಂಜಿ ನೀರ್ತಿ ಕಂಡೆ ಪಂಡ್ರ ಯಾನೆ ಸಂತೋಷ ಪಡತ್ತೆ ಸಾಧಾರಣವಾದ ಮಾತೆಲ್ಲ ಇನ್ನಿದ್ದರಿದಾದ ಮೂಲು ನೀರು ತಿಕ್ಕಿರೋ ಸಾಧ್ಯತೆ ನಮ್ಮ ಇಟ್ಟು ದಿಂಜ ಓಡಾತಿ ಆ ಪ್ರಕಾರವಾದ ದೆಪ್ಪೊಡ ಆಪುಡ ದಾನ್ನ ಒಂದು ಕಾರಣಿಕ ಓಡಂಬಿಟ್ಟು ನಂಡ ನಮ್ಮಂತನಗಳೇ ಜನಕಲಿಗೆ ಪ್ರತಿಯೊರಿಗಳ ಐತೆ ನಂಡ ಮೂಲು ಆ ಗಂಗೆ ಮೂಲು ಉತ್ಪತ್ತಿ ಆತನಂಕ ಕಣ್ಣಿಗೆ ತೋಜಂತುಂಡು ಭಾರಿ ಸೋಕದ ಒಂಜಿ ನೀರು ತಿಕ್ಕೊಂದುಂಡು ಆ ತೀರ್ಥ ಉಂಡತ್ತೆ ನಿಜವಾತಲ ಒಂಜಿ ನಮ್ಮ ಈ ಕುಂಭಕಂಟಿನ ಶಕ್ತಿ ಅತ್ತಂದ್ರೆ ಬೇತೆ ಇಟ್ಲ ತಿಕ್ಕಿರೋ ಸಾಧ್ಯ ಐತಿ ಮೆಟ್ರೋ ಸಿಡ್ತ ಸಮೇತ ಕೇಳುವಂತ ಬತ್ತದಿರಿಗೆ ಪ್ರತಿ ವರ್ಷಲ ಈ ಚಪ್ಪರ ಮುಹೂರ್ತ ಕಂಬ ಮಾಡೋಂತಿತ್ತನಂಚಿನ ಜನನೆಲ್ಲ ಎತ್ತಿರದು ಆ ಜನಕ್ಕೊಂದು ಮರ್ಯಾದೆ ಕೊರತು ಆ ಜನದ ಮುಖಾಂತರವಾದೇ ಮಲ್ತಿದ್ದೀರ ನಿಜವಾತ್ರ ಒಂದು ಭಾರಿ ವಿಶೇಷವಾಯಿನ ಭಾರಿ ಎಡ್ಡೆ ಕೆಲಸ ಮಲ್ತಿದ್ದೀರು ಏನೇ ಶುರು ಮಲ್ಪಣ ಮುಹೂರ್ತ ಏನೇ ಬಾಳೋದಿನ ಏನೇ ಮಲ್ತೊಂದಿನ ಅನಿಕ ಬಂದ ತೆಂಗುದ ಅಷ್ಟೆಯದು ಈ ಬೆಂಗಳೂರು ಕಲೆಕ್ಟಿ ಈಗ ಇಂದು ಚಿಕ್ಕಿನ ಇದೇನು ಸಾಮಾನ್ಯ ನೀರು ಚಿಕ್ಕಿನ ಅಷ್ಟು ಉಲ್ಪ ಕೊಡಮುಡಿದ ದೇವಸ್ಥಾನ ಬಾರಿ ಅಜೀರ್ಣವಾದ ಇಪ್ಪನ ಪೊರ್ತುಡು 1977ನೇ ಇಸಡಿ ಎಂಕಲ್ನ ದಿವಂಗತ ಎಂಕಲ್ನ ಅಪ್ಪಾಜಿನ ಧನ್ಯಕುಮಾರ್ ಈ ದೇವಸ್ಥಾನದ ದಂಬೆಕಲ್ಲು ಬುಕ್ಕ ಒಂಜಿ ಹಾಸುಕಲ್ಲು ಇತ್ತಿನ ಚಿತ್ತನ ಒಂಜಿ ಪೊರ್ತುಡು ಈ ದೇವಸ್ಥಾನದ ಸಂಪೂರ್ಣ ಅಜೀರ್ಣಾವಸ್ಥೆ ಇತ್ತಿನ ಜೀರ್ಣಾವಸ್ಥೆ ಮಲ್ತದೆ ಕಟ್ಟೆ ಪ್ರಕಾರ ಎಂಚಿನ ಮತ್ತು ದೈವದ ನೇಮೋತ್ಸವ ಮತ್ತು ದೈವಕ್ಕೆ ಬೂಡಿತಿನ ಎಂಚಿನ ಮತ್ತು ಅವರ ಉಂಡ ಐನ್ ಪೂರ ಆ ಸಂದರ್ಭ ಮಲ್ತದ್ದು ಇರಪ್ಪ ಒಂಜಿ ಅದು ಈ ದೇವಸ್ಥಾನ ಅಜೀರ್ಣಾವಸ್ಥೆ ಬರ್ತನ ಚಿತ್ತನ ಸಂದರ್ಭಡು 2012ನೇ ಇಸವಿಡು ಇಂಕುಲು ಕೂಡ ಮಾನ್ಯ ಮುಲ್ಪ ನೇಮರಾಜ್ ಮಾಸ್ಟರ್ ನಿಂತಿರಿ ಆರ್ನ ಒಂಜಿ ನವೀಕರಣ ಅಧ್ಯಕ್ಷರಾದ ಜಯರಾಮ್ ಶೆಟ್ಟರ್ನ ಅಧ್ಯಕ್ಷತೆ 2012ನೇ ಇಸವಿಡು ಪುನಃ ಪ್ರತಿಷ್ಠೆ ಅಂಚನೆ ಬ್ರಹ್ಮಕಲಶೋತ್ಸವ ದೈವದ ಕುಂಭಾಭಿಷೇಕ ಪರ ನಡೆದದು ಇತ್ತೆ ಈ ದೈವದ ಪಿರಪ ಒಂಜಿ ಈ 2025ನೇ ಇಸವಿಡು ದೇವಸ್ಥಾನದ ಮಾತಾ ಭಕ್ತರನ್ನ ಒಟ್ಟುಗೂಡಿ ಅಂಚನೆ ಈ ಸಂದರ್ಭಡು ನಮ್ಮ ಅಧ್ಯಕ್ಷರಾದ ಶ್ರೀಯುತ ಶೆಟ್ಟಿ ನವಶಕ್ತಿ ಬರುಡ ಮೇರ್ನ ಮುತ್ತಲಿಕೆಡೆ ಒಂಜಿ ಎಲ್ಲಂಜಿ ಬರ್ಪಣ ಚಿತ್ತನ ಫೆಬ್ರವರಿ 9 15ನೇ ತಾರೀಕು ಮುಟ್ಟ ದೈವದ ಕುಂಭಾಭಿಷೇಕ ಅಂಚನೆ ನೇಮೋತ್ಸವ ಪುರ ನಡಪರುಂಡು ಭಾರಿ ವಿಜೃಂಭಣೆ ನಡಪರುಂಡು 1ನೇ ತಾರೀಕಿಗೆ ನಾವು ಆರ್ನ ಇಲದಲ್ಪದ ನವಶಕ್ತಿ ಕ್ರೀಡಾಂಗಣದ್ದು ಒಂಜಿ ದೈವದ ಹೊರಕಾಣಿಕೆ ಮತ್ತು ಬರ್ತದೆ ಪೊರ್ಲುಡು ಆವರುಂಡು ಅಂಚನೆ ಆ ದಿನತ್ತ ಈ ಒಂಜಿ ಹೊರಕಾಣಿಕೆದ ಉಗ್ರಾಣ ಮೂರ್ತನು ನಮ್ಮನ ಈ ಸೀಮೆದ ಅರಸುಲಾಯನ ಚಿತ್ತನ ಡಾಕ್ಟರ್ ತಿಮ್ಮಣ್ಣ ಅರಸೇರಿ ನಿನ್ನೆ ಉದ್ಘಾಟನೆ ಮಾಡಿ ಬರಲಿರಿ ಅಂಚನೆ ಸಭಾ ಕಾರ್ಯಕ್ರಮ ವೇದಿಕೆಯೇ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರನ್ನ ಧರ್ಮಾಧಿಕಾರಿನ ಸಹೋದರನ ಚಿತ್ತನ
ಹರ್ಷೇಂದ್ರ ಕುಮಾರ್ ಬರ್ತದೆ ಒಂದು ದೀಪ ಪ್ರಜ್ವಲನೆ ಮಲ್ಪರಲ್ಲ ಒಳ್ಳೆರಿ ಅಂಚನೆ ಆಂಜನೇಯ ದಿನಟು ಸಭಾಧ್ಯಕ್ಷರೇ ಎಂಕಲ್ನ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿನ ಶಶಿರ್ ಶೆಟ್ಟಿ ಬರೋಡ ಮೇರೆ ಸಭಾಧ್ಯಕ್ಷನ ವಹಿಸ್ಕೊಂಡ್ರಿ ಪ್ರತಿದಿನ 9 ಹಿಡಿದು 10-11 ಮುಟ್ಟ ಒಂಜಿ ದೈವದ ಮೂಲು ಪ್ರತಿದಿನ ಎಲ್ಲ ಧಾರ್ಮಿಕ ಒಂಜಿ ಕಾರ್ಯಕ್ರಮ ಐತೊಟ್ಟಿಗೂ ಸಭಾ ಕಾರ್ಯಕ್ರಮ ನಡಪರ ಉಂಡು ಮುಜಿನ ಅಂಚನೆ 12ನೇ ತಾರೀಕಿನಲ್ಲಿ ದೈವದ ನೇಮೋತ್ಸವ ಅಂಚನೆ ಒಂಜಿ ದೈವದ ಕುಂಭಕಲಶಾಭಿಷೇಕ ಪೂರ ನಡತದೆ ಬಯ್ಯಡೆ ನೇಮೋತ್ಸವ ನಡಪರುಂಡು ಮರುದಿನ ಬೆಳಿಗ್ಗೆ ಬೊಲ್ಪುಗು ದೈವದ ಒಂಜಿ ಕುರಿಸಂಬರಣೆ ನಡಪರುಂಡು ಅಂಚನೆ ಮಾತಿರಲ್ಲ ಭಕ್ತಿಯಲ್ಲ ಬರ್ತದೆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೋರುಡು ಯಾನು ಕೇನೊಂದುಲ್ಲೆ ಈ ದೇವಸ್ಥಾನಕ್ಕೆ ಒಂಜಿ ಈ ಕೋಡೆದ ಪೊರ್ತುಗು ಈ ಪ್ರಯಾಗರಾಜ್ ಬಂದ ಕುಂಭಮೇಳ ಆಪನಂಚಿತನ ಒಂಜಿ ಪೊರ್ತು ಮೀಪನಂಚಿನ ಸಂದರ್ಭದ ಇನ್ನೊಂದನೇ ಈ ಒಂಜಿ ಕ್ಷೇತ್ರಡು ನೀರು ತಿಕ್ಕಂಡೆ 150 ಫೀಟ್ ಎತ್ತರ ಇತ್ತಿನ ಚಿತ್ರ ಒಂಜಿ ಕೋಡೆ ಕೊಡಮಂದಿನ ಕ್ಷೇತ್ರಡು ಬೊರ್ಲದೊಂಜಿ ನೀರು ತಿಕ್ಕಂಡೆ ಪಂಡ್ರ ಯಾನು ಸಂತೋಷ ಪಡಪೆ ಅಂಚನೆ ನೀರಿನ ಏರು ಸ್ವೀಕಾರ ಜಲವನ್ನು ಏರು ಸ್ವೀಕಾರ ಮಲ್ಪಿನ ಆ ಭಕ್ತಿಯರನ್ನ ಎಂಚನೆ ಇಷ್ಟಾರ್ಥ ಉಂಟ ಇನ್ನು ಮಾತ ಆ ಕುಂಭಕಂಟಿನಿ ಈಡೇರ್ತದೆ ಪೊರ್ಲು ಮಲ್ತು ಕೋರಡು ಅಂಚನೆ ಇನ್ನಿತ್ತ ದಿನಟ್ಟು ಉಗ್ರಣ ಚಪ್ಪರ ಮುಹೂರ್ತವನ್ನ ಮಲ್ತದ ಎಂಕಲ್ ನಾವು ಕೊಂಚ ಸರಣ ಒಂಜಿ ಅಮೇರ ಕಾರಣ ಇತ್ತಿನ ಒಡನಾಡು ಇತ್ತಿನ ಕಾಂತಪ್ಪ ನಾಯಕರು ಬರ್ತದೆ ಈ ಉಗ್ರಣ ಮುಹೂರ್ತವನ್ನು ಮಲ್ತು ಕೊಡ್ತೀರಿ ಅಂಚನೆ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಡತ್ತೀನಿ ನನ್ನ ಮಿತ್ತಿಗಳ ನಡಪರುಂಡು ಕಾರ್ಯಕ್ರಮ ನಡತದೆ ಯಶಸ್ವಿ ಹಾಡು ಮಾತಿರಲ್ಲ ಪಂಡದು ನಮಃ ಓಂ ಶ್ರೀ ಕುಂಭಕಂಟಿನಿ ನಮಃ ಅರಮಲ ಬೆಟ್ಟದ ಕುಂಭಕಂಟಿನಿ ಇಂದು ಈ ಊರದ ಅಪ್ಪೆದ ಮಂಡೆಲ್ಲ ತಪ್ಪ ಒಂದು ದಾಯನ ಬಂಡ ಯಾನು ಬಿ ಆನಂದ ಶೆಟ್ಟಿಂದ ಮೂಲೆ ವಾತ್ಸಲ್ಯ ದೇವಸ್ಥಾನದ ಅಧ್ಯಕ್ಷ ಮಾತಾತಿತ್ತೆ ಅವು ಪೂರ ಮುಗಿತದ್ದು ಇತ್ತೆ ಎಲ್ಲ ದೈವಸ್ಥಾನ ಓಲೋಲುಂಡು ಐನ ಮಿತ್ತೊಂದು ಅಭಿಮಾನ ಜಾಸ್ತಿ ಅಂಕ ಆ ಪ್ರಕಾರವಾತು ಈ ದೇವಸ್ಥಾನದಲ್ಲ ಎಂಕ ಅಭಿಮಾನ ಉಂಡು ಅವೇ ನಮ್ಮನೆ ಮುಲ್ಪದ ಒಂಜಿ ಕಾರಣಿಕದ ಶಕ್ತಿಲ ಹೆಂಗೆ ಗೊತ್ತುಂಡು ಎನ್ನ ವೈಯಕ್ತಿಕವಾತು ಸುಮಾರು ಪನ್ಪುನ ಈ ನೆತ್ತವು ಭಾರಿ ಇತ್ತಲ್ಲೇ ಕೊಡು ದುಂಬು ಕಾರ್ಣಿಕ ಒಂದೊಂದು ಪೇರು ಇತ್ತ ಪವರ್ಫುಲ್ ಒಂದೊಂದು ಪೇರು ಅಂತೂ ಭಾರಿ ಒಂಜಿ ಕಾರಣಿಕದ ಒಂಜಿ ದೈವ ಈ ದೈವಟ್ಟು ಪ್ರಾರ್ಥನೆ ಮಲ್ತನ್ನು ಸಾಧಾರಣವಾದ ಪೂರ ಆತಂದು ಆ ಪುಣ್ಣು ಮಾತಾ ಊರ್ತಗಲ ಪನ್ಪೇರು ಎನ್ನ ವೈಯಕ್ತಿಕ ಸಮೇತವಾತು ಎನ್ನ ಜೋಕುಲ್ನ ಬಿಸಿನೆಸ್ ಬಗ್ಗೆ ಪನ್ಪುನ ನಾಡಲ್ಲ ಯಾನು ಎಂಚನ ಆಕಲು ಒಂಜಿ ಟೈಮ್ ಬಿಟ್ಟು ಭಾರಿ ಸೋತರು ತಿತ್ತಿರು ಐಡ್ದು ಬೊಕ್ಕ ಮುಲ್ಪ ಬತ್ತದ ಪ್ರಾರ್ಥನೆ ಮಂತ್ರ ಹಿಡಿದ ಬೊಕ್ಕ ಆಕಲು ಎಡ್ಡೆ ಆತರು ಇತ್ತೆ ದೇವರ ದಯವಿಟ್ಟು ಯಾನ ಇಂಪ್ರೂವ್ ಆಗುವಂತುಳ್ಳೆ ಅವತ್ತಂತೆ ನೆಕ್ಸ್ಟ್ ಶಕ್ತಿ ಹೆಂಚಿನ ನೆನಪನೇನಂಡ ನಮ್ಮ ಈ ಗೂಯಲ್ ಈ ಗುಡ್ಡದ ಕೊಡಿಟ್ಟು ನೇಡ್ದು ಮಿತ್ತಕ್ಕೆ ಬಾರಸದ್ದಿ ಅಂಚಿನ ಅಲ್ಪ ಒಂಜಿ ಗೂಯಲ್ ತೆತ್ತುಂಡು ನಮ್ಮ ಈ ದೈವ ಗೊಂಜಿ ತೀರ್ಥ ಬಾವಿ ಆವಡು ಮನ್ಪನ ಉದ್ದೇಶಡು ತೆತ್ತುಂಡು ಸಾಧಾರಣವಾದ ಮಾತೆಲ್ಲ ಇನ್ನಿದರದಾದವನ್ನೆಂಡ ಮೂಲು ನೀರು ತಿಕ್ಕಿರೋ ಸಾಧ್ಯ ಇಜ್ಜಿ ನಮ್ಮ ಇಟ್ಟು ದಿಂಜ ಉಡಾತಿ ಆ ಪ್ರಕಾರವಾದ ದೆಪ್ಪಡ ಆಪುಡ ದಾನ್ನೊಂದು ಆಂಡ ನೀರಿದ್ದಂತೆ ಒವ್ವೇ ನರಮಾನಿ ಪ್ರಾಣಿ ಪಕ್ಷಿ ಓಲ ಬದುಕುಜಿ ಅಂಡ್ ಅವೇನ ಬರೋ ಪ್ರಕಾರ ದೇವೇರಿಗಳ ದೈವಗಳ ತೀರ್ಥಗೂ ಓಡಾಪುಂಡು ಅವತ್ತಂತೆ ಅಭಿಷೇಕಗಳ ಓಡಾಪುಂಡು ಐನ ಕಾರಣಿಕ ಓಡಂಬಿಟ್ಟು ನೆಂಡ ನಮ್ಮಂತನಗಳೇ ಜನಗಳಿಗೆ ಪ್ರತಿಯೊರಿಗಳ ಐತೆ ಅಂತಂದ ಮೂಲು ಆ ಗಂಗೆ ಮೂಲು ಉತ್ಪತ್ತಿ ಆತನಂಕ ಕಣ್ಣಿಗೆ ತೋಜಂತುಂಡು ಭಾರಿ ಸೋಕದ ಒಂಜಿ ನೀರು ತಿಕ್ಕೊಂತುಂಡು ಆ ತೀರ್ಥ ಉಂಡತ್ತೆ ನಿಜವಾತಲ ಒಂಜಿ ನಮ್ಮ ಈ ಕುಂಭಕಂಟಿನ ಶಕ್ತಿ ಅತ್ತಂದೆ ಬೇತೆ ಇಟ್ಲ ತಿಕ್ಕಿರ ಸಾಧ್ಯ ಐತಿ ಮುಲ್ಪ ಅವತ್ತಂದೆ ಬುಕ್ಕೊಂದು ವಿಶೇಷ ಮಂಡ ಇನ್ನಿತ್ತೆ ಮುಲ್ಪ ಇದು ಒಂಜಿ ಭಾರಿ ಎಡ್ಡೆ ದಿನ ಇನಿ ಒಂಜಿ ಜಾತ್ರೆ ಆತನ ಮುಲ್ಪ ತಾಯಿ ಕುಂಭಾಭಿಷೇಕ ಬೋಡಾಪನಂಚಿನಾತ ಇನಿ ಮುಲ್ಪ ಒಂಜಿ ತೋರಣ ಒಂದು ಚಪ್ಪರ ಮುಹೂರ್ತ ಅಂದ್ ಮಲ್ತಿರು ಆ ಚಪ್ಪರ ಮುಹೂರ್ತಗೂ ಮಾತಾದಿಕ್ಕಿಡ್ಲ ಏರೇರು ಜಾಸ್ತಿ ದುಡ್ಡು ಕೊರ್ಪೇರು ಏರೇರು ಪ್ರಭಾವಿತರು ಉಳ್ಳಿರು ಅಗ್ಲಲ್ಲಿಪ್ಪನಂಚಿನ ಸಂಪ್ರದಾಯ ಆಣ ಮುಲ್ಪ 40 ವರ್ಷ ತಿಂಚಿ ಈ ದೈವದ ಚಾಕರಿ ಮಲ್ತೊಂದು ಬರ್ತದೆ ಪ್ರತಿ ವರ್ಷಲ ಈ ಚಪ್ಪರ ಮುಹೂರ್ತಗೂ ಕಂಬ ಮಾಡೋಂತಿತ್ತನಂಚಿನ ಜನನೆಲ್ಲ ಎತ್ತಿರುದು ಆ ಜನಕ್ಕೊಂದು ಮರ್ಯಾದೆ ಕೊರತು ಆ ಜನದ ಮುಖಾಂತರವಾತೇ ಮಲ್ತಿದ್ದೀರು ನೆಂಡ ನಿಜವಾತ್ರ ಒಂದು ಭಾರಿ ವಿಶೇಷವಾಯಿನ ಭಾರಿ ಎಡ್ಡೆ ಕೆಲಸ ಮಲ್ತಿದ್ದೀರು ಪಂಡ ಆಕಲ ಮನಸ್ಸು ಆದ ಎಡ್ಡೆ ಉಂಡು ಆ ಅಂಚಿನ ಮನಸ್ಸು ಬರಡು ನನ್ನ ಇಂಚಿತ್ನ ಈ ಒಂದು ಶಕ್ತಿದ ಕಾರಣಿಕನೇಂದು ಬಂಡಲ್ಲ ತಪ್ಪಾವಂದು ಬೊಕ್ಕ ಮುಲ್ಪ ಪ್ರತೀತಿಲು ಸುಮಾರುಂಡು ಐನು ನಮ್ಮ ಶಶಿಧರ ಶೆಟ್ರು ಬಂತೀರು ಶಶಿಧರ ಶೆಟ್ರು ಒಂಜಿ ಮುಕ್ತ ಲೆಕ್ಕಡು ಉಂತುನೆ ನಾಂಡ ದುಂಬುದ ಪ್ರತೀತಿಲೇನು ದುಂಬುದ ಕಥೆಕ್ಕುಲೇನು ತರಲೆಕೊನೆ ಇತ್ಯತ ಒಂಜಿ ನಾವೀನ್ಯತೆಯನ್ನ ಕೊಂದು ಬರ್ಪನಂಚನೆ ಶಕ್ತಿ ಇತ್ತನಾರು ಅವೇ ಪ್ರಕಾರ ನೆತ್ತ ಒಂಜಿ ರೂಪನ ಚೇಂಜ್ ಮಂತದ್ದು ಇತ್ತೆ ನಮ್ಮ ದೈವ ವಾ ನಮೂನೆ ಬೋಡು
ಆ ನಮೂನೆ ಒಂಜಿ ಭಾರಿ ಶೋಕುಡು ನೆತ್ತ ಒಂಜಿ ಕಾಮಗಾರಿ ನಡತೊಂದುಂಡು. ಇದು ಊರಿಗೂ ನಮ್ಮ ಊರಿಗೂ ನಮ್ಮ ಈ ಭಕ್ತರ್ನಕ್ಲು ಪರ ಊರು ತಗಲು ಸಮೇತ ಇಡೀ ಬತ್ತದಿರು ಅನ್ಕೊಂಡು ಒಂದು ಪ್ರತೀತಿ ಉಂಟು. ಮೆಟ್ರಾಸ್ ಇಡ್ತ ಸಮೇತ ಕೇಳುವಂತ ಬತ್ತದಿರಿಗೆ ಇಡೆಗೆ ಅಕ್ಲಿಗೆ ಅಲ್ಪ ದೋಷ ಬತ್ತಾಪುಣ್ಣೆ ಅಕ್ಲ ಅಲ್ಪಡ್ದು ಕೇಳುವಂತ ಬತ್ತಾಪುಣ್ಣೆ ಮುಲ್ಪ ಬತ್ತದು ತೂನಗ ಬುಕ್ ಅಂದು ಬುಕ್ ಅಕ್ಲೆ ಗಡ್ಡೆ ಆತನ ಆಟ ಕಾರಣಿಕದ ಒಂಜಿ ಶಕ್ತಿತ ಒಂಜಿ ದೈವ ಐದು ಐನಿತ ಜೀರ್ಣೋದ್ಧಾರ ಅವಂತುಂಡು. ನನ ಇಂದೆತ್ತ ಶಕ್ತಿ ನನ್ನ ಜಾಸ್ತಿ ಆವಾಡು ಈ ಊರಿಗೂ ನಮ್ಮನಕ್ಲಿಗೂ ಈ ಭಕ್ತರಿಗೂ ಮಾತೆರೆಗಳ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು. ಆ ದೈವದ ಕೃಪೆ ನಂಗೆ ಮಾತೆರೆಲ್ಲ ಉಪ್ಪಾಡೊಂದು ಬಂಡಂತೂ ಅವಕಾಶಕ್ಕೆ ಒಂದಿಸಪ್ಪೆ ಕ್ಷೇತ್ರದ ಬಂದ ಆರು ಧನ್ಯರು ಎಂಕು ಸುಮಾರು ಎಲ್ಲಿಯೇ ಒಂದು 10 ವರ್ಷಗೋ 12 ವರ್ಷಗೋ ಎಲ್ಲಿಯೇ ಆರು ಮೂಲ ಆ ಒಂದೇ ಪಾಕ ವರ್ಷ ಆದಿತ್ತು ಕಾಡು ಇತ್ತು ಮುಲ್ಪ ಕಾಡು ಲೆಕ್ಕ ಅದು ಇತ್ತಂದ್ರೆ ಏನು ಕಷ್ಟ ಐಕು ಇಂಚ ಪಂಡೇರಿ ನಮ್ಮಳ ಇನ್ನೊಂದು ತೂಗೋಡಿಯ ನಂಗೆ ಎಂಚಿನ ತೂಕ ಅಂದಿರು ಬತ್ತೇರಾರು ಬತ್ತ ಎಲ್ಲ ತುಯ್ಯ ಪೂರ ಕಾಡು 4-5 ಜನ ಜಂದ ಅಂದು ಕಾಡು ಕಡ್ಪಾರ ಅಂದಂಡೆ ಈಗ 4-5 ಜನನು ಲೆಸೊಂದು ಬರ್ತನು ಒಂಜಿ ಕರಿಯ ಮಲ್ಲಿಗೆ ಬೊಕ್ಕ ಎಂಕ್ಲ ಮೆಗ್ಗೆ ಮತ್ತ ಇತ್ತೇರೆ 4 ಜನ ಇತ್ತುಂಡು. ಅವ ಕಡ್ತದ ಪೂರ ಆದಾನಾಗ ಮೂಲು ದಿಡ್ಡು ಇತ್ತುಂಡು. ಮೂಲು ಉತ್ತರಡು ಒಂಜಿ ತಾರೆ ಇತ್ತುಂಡು ದುಂಬಿ ಅವು ದುಮ್ಮದ ಕಾಲದ ಅಂಚ ದಿಡ್ಡು ಇತ್ತುಂಡು. ದಿಡ್ಡು ಸುತ್ತ ಕಡ್ತದ ಅನ್ನಾಗ ಅವು ಅಲ್ಪ ಒಂಜಿ ಮಂಚ ಕಲ್ಲು ಪಲಾಯ ಬಾರ್ದು ತಿಕ್ಕುದುಂಡು. ತಿಕ್ಕಿಂದ ಅಲ್ಲಿನೇ ಕಡ್ತದ ಲೆವೆಲ್ ಮಲ್ತದ ಆ ಕಾಲೋಡು ಅಪ್ಪಾಗ ಭಾರಿ ಕಡಿಮೆದ ಹೊರ್ತು ಅಂಚಿನ ಕಾಲೋಡು ಅಂಚ ಮಲ್ತಂಡು ಮುಖ ಲೆವೆಲ್ ಮಲ್ತದ ಚಪ್ಪರ ಬಾರ್ದು ನೇಮಗೊಂಡು ನೇಮಗು ಬರ ಬಂದದ್ದು ಅರೆ ಮತ ಮಲ್ಪಾಯರು ಏನೇ ಶುರು ಮಲ್ಪನ ಮುಹೂರ್ತ ಏನೇ ಬಾಡೋದಿನ ಏನೇ ಮಲ್ತೊಂದಿನ ಗೊತ್ತಾಯ್ತ ಅಂಚ ಮಲ್ತೊಂದು ಮುಹೂರ್ತ ಪೂಜೆ ಎಲ್ಲ ಹಚ್ಚಿದ ಹಾಲು ಹಚ್ಚಿ ಎಂಕುಲೇ ಮಲ್ತೊಂದಿತ್ತು ನಾವು ಎಡ್ಡ ದಿನ ಕುಂಭ ಸಂಕ್ರಮಣ ತಾನಿ 3 ದಿನ ಕುಟುಂಬ ಚಪ್ಪರ ಹೊಡೆದಾನು ಚಪ್ಪರ ಬಾರ್ದು ಬೆಲೆ ಮಲ್ಪೇದ ಹಾಕಿ ಕುಕ್ಕುದಪ್ಪು ಕಟ್ಟದ ಇನ್ನು ಮಲ್ತದ ಮತ್ತ ಅಂಚ ಮಲ್ತೊಂದಿತ್ತ ಅನಿಕ ಬಂಟ ಭಾರಿ ದೈವ ದೊಡ್ಡ ಕಾರ್ಮಿಕದ ದೈವ ಎಂಕುಲು ಭಾರಿ ಬೇಯ ಪ್ರಭು ಇದು ಕಂಡಾಟ ಬೇಡ ಈ ದೈವನು ಈ ಮಲ್ಪಡ ಎಂಕುಲ ಕಾರಣ ಫಸ್ಟ್ ಎಂಕುಲು ಇಷ್ಟ ಆದಿವಾಸಿ ದೈವದ ಕಳೆಕ್ಟ್ ದೈವದ ಆಶ್ರಯಗಳು ಈ ದೈವರು ಕಲೆಕ್ಟಿ ಈಗ ಇಂದು ಸಿಕ್ಕಿನ ಈಗ ಸಾಮಾನ್ಯ ನೀರು ಸಿಕ್ಕಿನ ವಸ್ತುಗಳ್ಪ ದೈವದ ಹಿಂದಕ್ಕೆ ನೀರು ಸಿಕ್ಕಿನ ಆಡ ಕನ್ನಡ ಬಣ್ಣ ತುರುಟು ಹರಿ ಓಂ ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾಸಾದಿಗೆ ಶರಣೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಹೇದಾಭ್ಯೋ ನಮಃ. ಸ್ವಾಮಿ ದೇವರು ಎನ್ನ ಪುದರ್ ರತ್ನಾಕರ್ನೂರು ಇತ್ತಾಯ ಬಂಡದು ಏನು ಮುಲ್ಪನೆ 2 ಕಿಲೋಮೀಟರ್ ದೂರ ಎನ್ನ ಇಲ್ಲುಂಡು ಅಲ್ಲಿ ಎನ್ನ ಇಲ್ಲುಂಡು ಜೊತೆಗೆ ಏನು ಮಾಸ್ಟರ್ ಕೆಲಸ ಮಲ್ತೈತೆ 34 ವರ್ಷ ಮಾಸ್ಟರ್ ಕೆಲಸ ಮಲ್ತು ಏನು ರಿಟೈರ್ಡ್ ಆತೆ. ಆ ಅಂಚನೆ ಈ ಸನ್ನಿಧಾನಕ್ಕೆ ಬಂದಾಗಲ ಏನು ಸಾಧಾರಣ ಇನ್ನಕ್ಕೆ ಒಂದು 28 ವರ್ಷ ಆಂಡು ಕುಂಬಾಣಿನ ಸನ್ನಿಧಾನ ಬರ್ತದು ಆ ಸಂಕ್ರಮಣದ ಸೇವೆಯನ್ನು ಮಲ್ಪನೊಂಜಿ ಮಲ್ತೊಂದುಲ್ಲೆ ಮುಖ್ಯವಾದ ಆರ್ನ ಸುಕೇಶನ ಪಪ್ಪ ಇಪ್ಪನಗಲ ಬತ್ತು ಮಲ್ತೊಂದಿತ್ತೆ ಆಡ್ದು ಬೊಕ್ಕ ಸುಕೇಶರ ಮುಖಾಂತರಲ ಏನು ತಿಂಗಳು ಸಂಕ್ರಮಣ ಗೊತ್ತು ಸೇವೆ ಮಲ್ತೊಂದುಲ್ಲೆ ಮುಖ್ಯವಾದ ದುಂಬುಡ್ದುಲ್ಲ ಇತ್ತು ಮುಟ್ಟ
ಆ ಮಲ್ತಿನ ಸೇವೆ ಕುಂಬಾಂಡಿ ಖಂಡಿತ ಸಂತೋಷ ಸ್ವೀಕಾರ ದಾಯವಂಡ ಭಕ್ತರು ಬರ್ಪೇರು ಅಕಲ ಇಷ್ಟಾತನ ಪ್ರಾರ್ಥನೆ ಮಲ್ಪೇರು ಮುಖ್ಯವಾದ ಅಕಲ ಇಷ್ಟಾತನ ಆ ಕುಂಬಾಂಡಿ ಈಡೇರಿಸಲ್ಲ ಮುಖ್ಯವಾದ ಆತೇ ನಮ್ಮ ಪನ ದಾಯವಣ ನಮ್ಮ ಶ್ರದ್ಧಾ ಭಕ್ತಿ ಮಲ್ತಂದಾನಾಗ ಶ್ರದ್ಧಾ ಭಕ್ತಿ ಸತ್ಫಲ ಕುಂಬಾಂಡಿ ಅನುಗುಣ ಪೊಣೈಕ ಬೇತ ಪುತ್ತಾರೆ ಅಂಚನೆ ಬೊಕ್ಕ ಈ ಸನ್ನಿಧಾನ ಆನಿಡ್ದು ಇನ್ಮುಟ್ಟ ಹೊರಲು ಬೆಳಗೊಂದು ಬರ್ತಂಡು ಕ್ಷೇತ್ರ ಬೆಳಗೊಳಂಡ ಸುರುವಕ್ಕೂ ಜಲ ಸಮೃದ್ಧಿ ಬೋಡಿಗೆ ಆ ಜಲ ಸಮೃದ್ಧಿ ನಮ್ಮ ಆನಿಡ್ಲಾಗ ನಮ್ಮ ಮನಸ್ಸು ಇಳಿತುಂಡು ನಮ್ಮ ಹೊಲ್ತೋ ನೀರು ಕೊಂಡು ಹೋದಿತ್ತ ಆ ದೇವು ನಮ್ಮ ಅಭಿಷೇಕ ಮಲ್ತೋದಿತ್ತ ಮುರಾಣಿ ಸಂಕಲ್ಪ ಮಲ್ತ ಸಾನ್ನಿಧ್ಯೋಡು ಒಂದು ಜಲನಿಧಿ ತಿಕ್ಕೊಂಡ ತೂಕ ಅಂದು ಐಕ್ ಮುರಾನಿ ನಟ್ಟು ನಮ್ಮ ಆ ಜಾಗಡು ಆ ಪೂಜೆ ಮಲ್ತು ಆ ನಮ್ಮ ಪ್ರಾರಂಭ ಮಲ್ತದ ಮುಖ್ಯವಾದ ನಮ್ಮ ಪರಾಮ ಮಲ್ತನ ಕೆಲಸ ಆ ಕುಂಬಂಡಿ ಪೊಲ್ಲುದ ನಡಪುಡದಲ್ಲ ನಮ್ಮ ಪನೊಳಿ ದಯವಂಡ ನಮ್ಮ ಮಲ್ಪುಣದ ಆಲಜ್ಜಿಗೆ ಆಲ್ನ ಅನುಗ್ರಹದೇ ಒಂದು ಹೋಪಣ ದಯವಂಡ ಆತ ಶೋಕದ ಆ ಓಲು ತಿಕ್ಕೋಡ ನೀರು ಅವೇ ಜಾಗಡ ತಿಕ್ಕದಂಡು ನಾನಾ ಮಿತ್ತದ ಜಲ ಸಮೃದ್ಧಿದ ಮುಖಾಂತರ ಆ ಕ್ಷೇತ್ರ ನಮ್ಮ ವೈಕ್ ಕೆಲಸ ಬೋಡಲ್ಲ ಆ ಜಲನ ಕೊಡೋದು ಅಭಿಷೇಕ ಮಲ್ಪಣ ಪ್ರಸಾದ ಕೊರ್ಪಣ ತೀರ್ಥ ಕೊರ್ಪಣ ಮಲ್ತದಿಪ್ಪ ಆ ಮುಖ್ಯವಾದ ಆರ್ನ ಇಷ್ಟಾತ ಆ ಮುಕ್ತೇಶ್ವರ್ಲ ಆರ್ನ ಮನಸ್ಸಿಡಿತಂಡು ಜಲ ಬೋಡೊಂದು ಐಲ್ನ ಇನಿ ಮಲ್ತು ಪಿದಾಡ್ದ ಅವಲ ಪೊರ್ಲಾಂಡು ನನ್ನ ಮಿತ್ತಗ ಆ ಜಲ ಸಮೃದ್ಧಿ ಜಾಗ ಜಲ ಸಮೃದ್ಧಿ ಆದ ಮಿತ್ತು ಕ್ಷೇತ್ರ ಆ ಜಲದ ಮುಖಾದ ಕ್ಷೇತ್ರ ಹೊರಲು ಬೆಳಗಾಡೊಂದು ಎನ್ನ ಮುಖ್ಯವಾದ ಪ್ರಾರ್ಥನೆ ಮಾಡ್ತಾರೆ ಸ್ವಾಮಿ.